pale suya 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 pale suya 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 pale suya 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 kate paniyare battiru suya betale vikrame suya kate paniyare battiru suya suya betale vikrame suya betala betali namme baka betala betala ni leppan baka dada leppun beanu betu band leppule betu moke leppule shortcut ata ati nina nanu betu undu lettunda iti enna pudar vikramaditya enna nenche leppuwa ವಿಕ್ಕಿ ಏತ ಜಂತ ಬಾಯಿ ನೀರಾರಿನ ಬೇ ವಿಸ್ಕಿ ವಿಸ್ಕಿ ಅತ್ತೆ ವಿಕ್ಕಿ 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 ಸೋಕ್ ಸೋಕ್ ಉಂಡ ಅಂಚೆನ್ ಲೆಪ್ಪ ನನಗೆ ಬಾರಿ ಬೇಜಾರಾಪಿನ್ ಬೇ ನಿನ್ನ ಕಣ್ಣು ನೆತ್ತಿರುಂಡ ಜಪನಿಗೆ ಈತ ದುನ್ನೋಲ್ಲ ಮಾರೆ ನಿನ್ನ ತುಂಬು ತುಂಬುದು ಸಾಕಾನು ಬೇ ಎಂಕ ಮುಂದೆ ನೇಲ್ ಸಾಕಾತು ಹೊರ ಜಪ್ಲಲ್ಲಿ ಜಪ್ಪಂಬೆ ಮರ್ಲೇರ್ಲಕ್ಕಲ್ಲ ತುವರ ಮಾತ್ರ ಸಪ್ರ ಮಾರೆ ಇನ್ನ ದುನ್ನೋಲ್ಲ ಬೇ ಆಡಿ ನಿಕ್ಕೆ ಏ ಪೋಲ್ಲ ಯಾನು ನಿ ಕತೆ ಅನ್ಪಿನ್ ಈ ಬೆಂಕೇನು ಇನ್ನಿಲ್ಲ ಒಂಜಿ ಕತೆ ಬಂದ್ರಲ್ಲ ಮ್ಯಾನ್ ಇಂತ ಕತೆದ ಪುದರ್ಕೆ ನನ್ನ ನಿನ್ನ ಮೇಯಿಪುರ ನಡುಗುಂಡು ಆತ ಇಂಟ್ರೆಸ್ಟ್ ದ ಕತೆ ಕತೆದ ಪುದರಿ ನವನಿಗೆ ಕಾಂತಾರ ಅವು ಮುರನೇರ ಪಂಚಿನತೆ ಇದು ಪಕನಿಗೆ ದಿನಕ್ಕೊಂದು ಹೊಸ ಕತೆ ಕೊಡೆ ನಿನ್ನ ಅಮ್ಮಡೆ ಬೋಪಿನ ಮ್ಯಾನ್ ನೇ ವಿಕ್ರಮಾದಿತ್ಯರ ಈ ರೆಂಕ್ ಹೊಸ ಕತೆ ಬನೋಡೆ ಇದು ನೀರು ನೆತ್ತರಿಗೆ ಹಾಕ ಸೈಪಾರ್ ಈನ ಎಂಕ್ ದಮ್ಕೆ ನಿನ್ನ ಅನ್ನಬೆ ದಮ್ಕೆ ಮೇ ಸಾವರ್ಲ ಕತೆ ಬಂದಿದ್ದು ನೆತ್ತಿರಿಗೆ ಹಾಕ ಸೈಪೆಗೆ ಮಾರೆ ಕತೆ ಬನ್ನೋದೇತ ಏಪಲ ನಿಕ್ಯಾನ ಕತೆ ಪನ್ಪಿನಿ ಈಕೇನು ಇನಿ ಅಂಚತ್ತಂಬೆ ನಮ್ಮ ಇನಿ ಕಣ್ಣೆದುರು ನಡಪನ ಘಟನೆ ನಮ್ಮ ತೂಪಿನಿ ಅಂಚಿನ ಅಲ್ಲ ಮೂಳು ರಡ್ಡಿ ಇಲ್ಲುಂಡು ಓಂಡು ತೋಜಿ ಎನ್ನೋಡು ಮೇ ಎನ್ನೋಡು ಮೂಳು ರಡ್ಡಿ ಇಲ್ಲುಂಡು ಮುಲ್ತ ರಡ್ಡು ಕಣ್ಣನೆ ಅರುಳು ಹಾಕಲ್ಲ ಬೊಡೆದೇರ್ಲೇನು ಬೇಲೆ ಕಡಪುರು ಎಬೆ ಇತ ಕಣ್ಣನರ್ಲು ಬೇಲೆಗ ಬೊಡೆದರ್ಲು ಇಲ್ಲಡ ಉಲ್ಟಾ ಬೊಡೆದರ್ಲು ಬೇಲೆ ಕಣ್ಣನರ್ಲು ಇಲ್ಲಡ ಒಂದು ಕತೆ ಆತ ಇಂಟ್ರೆಸ್ಟ್ ಇಜ್ಜಿ ಎಂತ ಒಂದು ಕತೆ ಆತ ಇಂಟ್ರೆಸ್ಟ್ ಇಜ್ಜಿ ಇಂಟ್ರೆಸ್ಟ್ ಉಂಡು ಅಲ್ಲ ಅವು ಏನ ಬನ್ನಿಗೆ ಅವು ಬೇಂಚಿ ನಿನ್ನ ಕನ್ನಡ ಬುರ್ಕು ಬರ್ತದ ಬೈ ನಿನ್ನ ಅವು ಬೇಂಚವು ಮಂಚವತ್ತ ಮಂಚವು ಇನ್ನು ಆ ಕಣ್ಣನೆ ಬೊಡೆದೇರ್ಲೇನ ವೆಲ್ಡಿಂಗ್ ಯೂನಿವರ್ಸಿಟಿ ಲೇ ವೈ ಇನ್ನ ಚೂರು ಸಾಲೆ ಬಾರ ಆಪಜ ಅವು ಎಂಚಿನವು ವೆಲ್ಡಿಂಗ್ ಯೂನಿವರ್ಸಿಟಿ ವೆಲ್ಡಿಂಗ್ ಎಲೆಕ್ಟ್ರಿಸಿಟಿ ಈ ಸಾಲೆ పోతాನ పోతే ಒಡೆ పోತೀನಿ ಮೂಲ ಅಂಗನವಾಡಿ ಬೆದ್ರಾಟ್ ಅವೇ ಇನಿ ಯಾಕಲ್ಲ ವೆಲ್ಡಿಂಗ್ ಯೂನಿವರ್ಸಿಟಿ ಅವು ಉಂಡತ ನಮ್ಮ ಇತ್ತವೆ ದೂರ ಹೊಡ್ಕುಲು ಒಂದು ತೂಪಿನ್ ಎಂಚ ತೂಕನ ದಾನೆ ತುವಂದೆ ಬಾಸ್ ಆನೆ ಇಂಗೊಂದು ಡೌಟಿ ದಾದಂಬೆ ರಡ್ಡಿನ ಲೆಕ್ಕಲೆಲ್ಲ ಮಂಚ ಒಂಜೇನಾ ಸೈತು ಬೋತ್ನೆ ಅವು ತಿಕ್ಕಿದಿನೇ ಜಾಸ್ತಿ ಮಾರೆ ಲಕ್ಷ ಗಟ್ಟಲೆ ಜನ ಉಳ್ಳೇರು ಮಾರೆ ಅವೇ ಕಂಜಿನೇ ಬಂಗೋಡು ಗೊತ್ತುಂಟ ನಾಯ್ತೆ ತೂಪಿನ ಬುಡ ಬೋಡ ಬಿಡ್ಚ ಪೈ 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 ತೂಕ ఈయన వానమునే డ్రెస్ ఉండు ఉన్నట్టు సైక్ ఉన్నట్టు కాదన్న తిక్కదర ఎంచి సాదా డ్రెస్ ఈయన ಎದ್ದೆಜ್ಜಂಬೆ ಎಂಚಿ ಎಡ್ಡೆ ಕರ್ಮ ನೀರ್ನ ನಾನು ವಿಕ್ರಮಾದಿತ್ಯ ಲೆಕ್ಕ ತೋಜ್ಜೇನ ಕರ್ಮ ಈರ್ ಎನ್ನೋಡಾತಿ ವಿಕ್ರಮಾದಿತ್ಯ ಅತಿ ಈ ಡ್ರೆಸ್ ಯಾನೆಂಚ ತೋಜ್ವೆ ಎಂಚ ಈ ಡ್ರೆಸ್ ಯಾನೆಂಚ ತೋಜ್ವೆ ಈ ಡ್ರೆಸ್ ಪಾಜಿಡ್ಲ ಬೇತಾಲೇನಿ ಬಲ್ಲಂಡೆ ಪೋಯ್ ತೂಕ pale suya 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 pale suya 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 pale suya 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 pale suya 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 natu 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 veera natu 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 pura natu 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 pachimira balaga pichana ಕ್ರಿಕೆಟ್ ಯಾಸಬರ ಪಾಡಂದು ಈ ಅಪ್ಪ ಕ್ರಿಕೆಟ್ಗೆ ಸೇರ್ನಿ My Khandan is cricket. My family is cricket. Yan cricket man. I'm a cricketer. ಅಂದ ಅಂದಜಾಯ್ ಜೀವನ್ನ ಓ ಅಂದಜಾಯ್ ಜೀವನ It's my way, my time. ನಿಕ್ ಓಡೆ ಅಂದ ಜಾಬಿನಿವೆ ಈ ನಿನ್ನ ಬೊಡೆದಿನ ಮದ್ಮೆ ನಡೆದೊಕ್ಕ ಕಂಡಕ್ಟರ್ ಡ್ಯೂಟಿ ಕಡಪುರ್ದ ಮೂಲ ಅಟಿಲ್ದ ಮೇಲೆ ಮಲ್ತೊಂದುಲ್ಲ ನಿಕ್ ಓಡೆ ಅಂದ ಜಾಬಿನಿವೆ ಅಂದ ಯಾವ ನಿಕ್ ಹೌ ಡೇರ್ ಯು ಹೌ ಡೇರ್ ಯು ಹೆಂಗೆ ಡೇರ್ ಯು ಬಗೆಯಿನವೆ ಮತ್ತೆ ಎಂಚಿನ ಪಾತಿರ್ನಿಯ ಎಂಚಿನ ಅದಿಲ್ಲ ಡ್ರೆಸ್ ಅನ್ನು ಕರಾಟೆದ ಯಾರು ಉಲ ಇದೆ ಕುಂಫು ಕುಜಿಲಿ ಕವಾಸಕಿ ಮತ್ತ ಕಲ್ತೊಂದುಲ್ಲೆ ಉಲೈ ಕುಜಿಲಿಲ್ಲ ಉಂಡ ಎಂಜಿನ ಕರಾಟೆನ ಈ ಕಲ್ಪು ರಡ್ಡು ಸಾರತ್ತ ಇರತ್ತ ಮೂಜೆಕ್ ಎಂಕ್ ಬೆಲ್ಟ್ ತಿಕ್ಕುಂಡು ರಡ್ಡು ಸಾರತ್ತ ಇರುತ್ತ ಮೂಜೆಟ್ಟು ನಿಕ್ ಬೆಲ್ಟ್ ತಿಕ್ಕುಂಡು ಆತ ನೆಟ್ಟ ಪ್ಯಾಂಟ್ ಜಾರಿಂದ ಎಂಚಂತೋ ಮಾರೆ ಆ ಬೆಲ್ಟ್ ಅತ್ಯ ಬ್ಲಾಕ್ ಬೆಲ್ಟ್ ಬ್ಲಾಕ್ ಬೆಲ್ಟ್ ಮಾಡ್ದೊಂಜುಂಡ ಯಾ ನಮ್ಮ ಜಿಗಾರ ಕುರಿ
ಬಂಗೊಂಡು ಇತ್ತ ಬತ್ತರ ಬಂಗೊಂಡು ಓಡು ಅವು ಓಡು ಅತ್ಯ ಓಡು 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 ಓಡ ಹಂಚು ಹಂಚು ಬೀಲ ಬೀಲ ಇಲ್ಲ ದಾದಾಂಡು ಓಡು ಪುಡಾಯ್ಜಿ ಕೈ ಪುಡಾಂಡು ಏಚ ಕೈ ಪುಡಾಂಡು ಓಡು ಪುಡಾಯ್ಜಿ ನಿಕ್ಕಿತ ಓಡು ಬುಡ ಇರತ್ತನ ಅನ್ನಂದು ಎಂಡ ಫಂಡ್ರೈ ಜಮನಿಕ್ ಓಡು ಬುಡ ಇರತ್ತ ಅಂದು ಲಗಂಜಿ ಓಡು ಓಕೆನಾ ಓಡು ಬುಡ ಬುಡನ ఈయన చల్లు వెళ్తుందిలా ఇత్త కొత్తానండి ఏనా చల్లు వాళ్ళపడుందా అజ్జి ఈ మురాని తూతోడు ఇత్తులు ಇಲ್ಲದಲ್ಲ ಏಳು ಒಡು ಇಂದೇನು ಬಿಸಲೆ ಪೊಡಿ ಮಲ್ತದೆ ಗೊತ್ತುಂಡ ಬಿಸಲ ಪೊಡಿ ಮಲ್ದನ ಬಿಸಲೆ ಪೊಡಿ ಮಲ್ತದೆ ಈ ತೂತನಾಯಿ ಅವೇನ್ ತೂತು ಜಾಂಡ ಐಡ್ದು ಒಕ್ಕ ನಿನ್ನನ್ನು ಬೊಡೆದಿ ಪೊಡಿ ಮಲ್ತೊಂತಲ್ಲ ಅವೇನ್ ತೂ ಎರಕಿಲ್ಲವೇ ನಂದಿನ ಸೈಪ ಅಲ್ಲ ಬೊಡೆದಿ ಬರ್ತೀನಿ ಏರ್ನೆ ನಿನ್ನ ನಿನ್ನ ಅಂಚ ಬನ್ನಿ ಅಯ್ಯೋ ದೇವಿರಿ ಅಲೇ ಸಚಿನ್ ಬೈದಿನಿ ಬೋಯ್ ದೇವಿರಿ ఇంక నంబెన సాధ్యం చెప్ప మేర్ మూలు లేరు పని అంది ఇంకొంచెం కిన్కిలే ಒಬ್ಬ ನಿಜ ಸಚಿನಿ ಒಬ್ಬ ದೇವಿರಿ ಅಲ್ಲ ಅಲ್ಲ ಆಂಧ್ರದ ನೀರ್ನಾಡ್ಲೆ ಕಾಣು ಎಂದಿ ಎಂದಿ ಈಡೊಂಜಿ ಪೆರಾರಿ ಕಾರ್ ಇತ್ತನತಿ ಏಚ ಈಡೊಂಜಿ ಪೆರಾರಿ ಕಾರ್ ಇತ್ತನತಿ ಕನೈಜರಿ ಅಂದಂದ ಅಲ್ಪ ಕೆತ್ತಿಗಲ್ದ ಅಲ್ಪ ಬರ್ನಾಗ ಪಂಚರ ಅಂಡು ಸೈಡ್ಗೆ ದೀದು ಬೈದೇನ ಏರಿಯಾ ಫರಾರಿ ಸಚಿನ್ ಅವು ಫರಾರಿ ಸಚಿನ ಅವು ಮುರಾರಿ ನಮಗೆ ಶೇಖರತ ನಂಜಿಡಿ ಸೈಪಿ ಕುಂದಿತ್ತ ನಿರಕರೆತ್ತ ನಿರಕರತ ಶೇಖರತ ಕುಂದಿತ್ತ ಶೇಖರ ನೀನಾ ಅಂದಿ ಈ ರೇಪೆ ಕ್ರಿಕೆಟ್ ಸೇರ್ನಿ ಯಾರು ಏಪ ಸೇರ್ತ ನಿಕ್ಲೆ ಗೀರೆಗಳ ಗೊತ್ತು ಚೆವು ಅವು ನಿರಕಾರ ಟೆಂಜಿನ ಗೊತ್ತಾಯ್ತು ಆ ಗೊತ್ತಿಂಡ ಯಾನ ಪನ್ ಪೂಜೆ ದೇವನಿಗೆ ಹಾಗೆ ನಂಜೆ ಅಂದಿ ಈ ಹೆಂಚಿನ ಯಾನು ಬಾರಿ ದುಮ್ಮದ ಕ್ರಿಕೆಟರ್ ಅಂದಿ ಈ ಪಂಡನಂಬಯ ಇತ್ತೊಂಡತ ಯಾನು ಬನ್ನಾಗ ಐವ ಬಾಲ್ಗೆ ಅಜ್ಫರ್ 6 ಹಾಕ್ದು ಬರ್ತೀನಿ ಏತಿ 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 ಐವ ಬಾಲ್ಗೆ ಅಜ್ಪ 6 ಹಾಕ್ಸುತ್ತೆ ಏರಾಂಡಲು ನಂಬೇರ ಮಾರ ಒಂಜಿ ಐವ ಬಾಲ್ಗೆ ಅಜಿಪ್ಪ 6 ಹಾಕುನು ಏರಾಂಡಲು ನಂಬೇರ 10 6 ಒಲ್ತು ಎಂಜಾಪೋಯಿ 15 ನೋಬಲ್ ಮೇ ಈ ಪಂಡ ನಂಬ ಯಾನೇ ಪಲೋಡ ಪಿಚ್ಚಿಗೆ ಮೀನಿ ಪೊಗ್ಗೆ ಅಂದಂಡ ಯಾವಲ ಹೆಂಗ 100 ಮೀನಿ ಪಿಚ್ಚಿ ಪೊಗ್ಗೆ ಅಂದಂಡ ಎಂಕ್ 400 ಆವಡಿ ಕಟ್ಕಮ್ಮಿ ಬೀಡಿಯಾ ಹೆಚ್ಚು ಬರಲೇ ಮಕ್ಕಳನ್ನ ఇంక క్రికెట్ పండ మస్తు ఇష్టి అంద ఐటలు ఉండదు బ్యాట్స్మెన్ నకులు పండ మస్తు ఇష్టి ಒಂದು ನಿಮಿಷ ಬ್ಯಾಟ್ಸ್ಮನ್ ಏರ್ ಇಷ್ಟ ಅಂದಿ ఇంక మస్తు ఇష్ట సచిన్ పండ మస్తు ఇష్టి ಸಚಿನ್ ಬೊಕ್ಕ ಬೇತೆಕಲ್ಲ ಏರ್ನ ಇಷ್ಟ ಉಂಡು బుక్ ఇంక గెయిల్ పండ మస్తు జాయింట్ ఇస్ ద గెయిల్ ఇజ్జేనా ಏರು జాయింట్ ఇస్ ద గెయిల్ ಜಾಂಡಿಸ್ ಅತ್ತ ಕ್ಯಾಂಡಿಸ್ ఊలాడి ఇప్పడంచ ಎಂಚಿನ ವೆಸ್ಟ್ ಇಂಡೀಸ್ ದ ಗೇಲ್ ಮಾರೇ అవ్వి అవ్వి ఇంది అరేన్ సరి తూలికి ದಾನೆ సేమ్ గెయిల్ అయితే ಈ ಅವರ ಸಮ ತೂಲಾಗೆ ಅವು ಗೇಯ್ಲ ಆ ಗೇಯ್ಲು ಒಲು ಈ ಪೊಡ್ತ ಒಪ್ಪಿ ಒಲು ಇಂದಿ ಆರೆಗ್ ನಂಜಿ ಎಂಕ ಕ್ರಿಕೆಟ್ ಪನ್ನ ಮಸ್ತ್ ಇಷ್ಟ ಗೊತ್ತುಂಡಿ ಎಂಕ ಏರ್ಲ ಕಲ್ಪೋನಿ ಜಾನುಲ್ಲತ್ತೆ ಇದೇ ಬೋಡಿವಾ ನಿಕ್ಕಿತ ಕ್ರಿಕೆಟ್ ದ ಬಗ್ಗೆ ಇಂಟ್ರೆಸ್ಟ್ ಉಡತ್ತ ಅಂದಿ ಏಪಲ ನಬೆ ಬೊಡಿದಿಗದಲ್ಲ ಇಂಟ್ರೆಸ್ಟ್ ಇತ್ತು ನಂಡ ಅವೇನು ಕಲ್ಪ ಹುಡು ಅವು ಕಂಡನೆ ಒಂಜಿ ಒಂದು ಬುದ್ಧಿ ಗೊತ್ತಾಯ್ತು ಎಡ್ಡೆ ಬುದ್ಧಿ ಮನ್ಪೆರೈಕ್ ಕಾಲೇಡ ಈ ಪಂಡ ನಂಬಯ ಎಂಡ ಬ್ಯಾಟ್ ಇತ್ತು ನಾನು ಗೊಬ್ಬೊಂದೆ ಪೋಯೆ ಎಂಡ ಬಾಲ್ ಇತ್ತು ಅವನು ಯೂಸ್ ಮಲ್ಪತ್ತ ಪನ್ಯಾನು ಕ್ರಿಕೆಟ್ ದ ಸರ್ವ ಸಂಗತಿ ನಿಕ್ಕೆ ಅಂತಿರಿಪೋಯೆ ಕ್ರಿಕೆಟ್ ಏನ್ ಚಂದ ಇತ್ತೆ ಈ ಫಸ್ಟ್ ಗೆ ಯಾ ಬ್ಯಾಟಿಂಗ್ ಮಲ್ಪೋಯೆ ಈ ಬಾಲ್ ಪಾಡೋಡು ಓಕೆ ಬಾಲ್ ಓಕೆ ಯಾನಿ ಆ ಬಾಲ್ ಎಂಚ ಮಾಡೋಡು ಎಂಚ ಫಸ್ಟ್ ಗೆ ಬಾಲ್ ಬತ್ತೋಡು ಒಂಜಿಂಜ ಬಾಲ್ ಬತ್ತೆ ಬನ್ನಿ ಬಾಲ್ ಬತ್ತ ಬಾಲ್ ಬತ್ತತ ಬತ್ತದೆ 5 ಒಕ್ಕ ಇಂಚ ತೊಡೆ ಕೊಡು ಇಂಚ ಬಕ್ಕ ಬಾಲ್ ಮಾಡು ಗೊತ್ತು ಅದಕ್ಕೆ ಆಲ್ರೆಡಿ ಓಕೆ ಬ್ಯಾಟಿಂಗ್ ರೆಡಿ ಆಗಿದೆ ಓಕೆ ಎಸ್ ಒನ್ ಹಿಂಗೆ ನಾಯಿ ಕಲ್ದಕು ನಾಯಿ ಹೇಗೆ ನಾಯಿ ಇದೆ ನಾಯಿ ಕಲ್ದಕು ನಾಯಿ ನಾಯಿ ಇರ್ಮೆ ಅಕ್ಕೆ ಬನ್ನಿ ಇಂಚ ಗೊತ್ತೊಂದಲ್ಲಿ ಓಕೆ ಚತ್ತು ಮಾರೈತಿ ಓಕೆ ಇಂಚ ಗೊತ್ತುನಲ್ಲ ಬೇತನ್ ಗೊತ್ತಿಲ್ಲ ಚೂರು ಪೂಜಿದ್ ಕೊರ್ಲಿ ಬಾಲ್ ಚೂರು ಪೂಜಿದ್ ಕೊರ್ಲಿ ಫಸ್ಟ್ ಟೈಮ್ ಒಂಜಿ ಕಣ್ಣನಿ ಪೂಜಿದು ಗೊರ್ಪಿಂದು ಇತ್ತ ಬಾಡ್ವೆ ಓಕೆ ಎಂಚಿನ ಮಾರೆ ಒಂದು ಕೋರ್ದ ಅಟ್ಟೋಡು ಕುಕ್ಕು ತಾರಾಯಿ ಬಿಡ್ಲೆ ತಾರಾಯ್ದ ಕಟ್ಟೋಡು ಮೇ ತಾರಾಯ್ದ ಕಟ್ಟ ಬಿಡ್ಲೆಕ್ಕ ಅಂತ ಆಲ್ವಾಸಡು ತಾರಾಯಿ ಕಟ್ಟೋಗು ತಾರಾಯಿ ಬಿಡ್ಲೆಕ್ಕ ಅಲೋ ಅಂಚತ್ತೆ ಓವರ್ ಆರ್ಮ್ ನಿತ್ತಿದೆ ಯಾಕಮ್ಮ
Well, this little man is the nearest thing to Bradman there's ever been. What a player. ಬಾಲ್ ಉಂಡಿಯಾ ನಮ್ಮೋಳು ಬಕ ಓಲಿಯಾ ಬಾಲೇಜಿ ಓಡ ಅಮ್ಮಡೆ ನಾಟಕಗಳು ಮೇ ನಂಜೆಡಿ ಸೈಪೆ ಸತ್ಯವನ್ಪೆ ನಿಕ್ ಕರ್ಟ್ನಿ ಎಂಬ್ರೋಸ್ ಗೊತ್ತುಂಡ ಅಲ್ಲಿ ಯಾವ್ದದೆ ಚಟ್ನಿ ಚಟ್ನಿ ತಿಮಾರೇದ ಆಡಕೇನು ಸಮಕೇನು ಎಂಜಿ ನನ್ ಕರ್ಟ್ನಿ ಎಂಬ್ರೋಸ್ ಮಾರಾಯ್ದೆ ಕರ್ಟ್ನಿ ಎಂಬ್ರೋಸ್ ಮುರಾನಿ ಇಲ್ಲಾಡು ಬೂತೋಗುವ ತಿತ್ತಿ ಒಂಜಿ ಕೋರಿ ತಿಂತಿದಲ್ಲ ಪೋಪೆಂದು ಗೊತ್ತುಂಡ ಅಂದಿ ಅಂದ ಅಂಚಿತ್ತಿನ ಮಲ್ಲ ಕ್ರಿಕೆಟ್ ಹರಿಯಾನ ಅಂದಿ ಈರ್ ವಾಟಿ ಮುಡಿಪುನು ಈರ್ ವಾಟಿ ಮುಡಿಪುನು ಯಾನು ಇಂಡಿಯಾಡ್ ಗೊಬ್ಬೊಂದಿಜ್ಜಿ ಬಟ್ ಯಾನು ತೆಲುಗು ವಾರಿಯರ್ಸ್ ಗೊಬ್ಬೊಂದುಲ್ಲೆ ಅಂದಿ ಹಿಂದಿ ಇರಿಗೆ ತೆಲುಗು ಗೊತ್ತುಂಡಿ ತಾರೆ ಗೊತ್ತು ಪಂದೆ ಅಂದಿ ಗೊತ್ತುಂಡು ಎಂಕ ಚೂರಿ ಇರ್ನ ಬಾಯಿಡ್ ತೆಲುಗು ಕೇನಟ್ ಪಂಡ ಅವನಿಕ್ಲೆ ಅರ್ಥ ಆಪುಜಿ ಬರ್ಚಿ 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 ಚೂರ್ ಪಾತಿರ್ಲಿ ಅಯ್ಯೋ ಅವನಿಕ್ಲೆ ಬೇರೆ ಅರ್ಥ ಆಪುಜಿ ಬರ್ಚಿ ಏರೆಗೆ ಅರ್ಥ ಆಪುನು ಒಂಜಿ ವೇಳೆ ಅಲೆಗೆ ತೆಲುಗು ಅರ್ಥ ಇಜ್ಜಿನಲ್ಲ ಯಾನವೇನು ಟ್ರಾನ್ಸ್ಲೇಟ್ ಮಲ್ಪೆ ತುಳುಕು ಬಂಗಾವು ಎಂಗ್ ಬಂಗಾಪು ಎಂಗ್ ಸುಲಭ ಮಲ್ಪಿ ಎಂಕ ಟ್ರಾನ್ಸ್ಫರ್ ಮಲ್ಪಿರ್ಗೆ ಈರ್ ಪಾತಿರ್ಲಿ ನಾಚಿಗೆ ಎಟ್ಟೊಡಿ ನೀ ನಾನು ಬುಡ್ಪೆನ್ನ ಅತ ಬೋಡೇನಾ ಅದ್ ಬೋಡು ಅಲೆ ಬಾರಿ ಇಂಟ್ರೆಸ್ಟ್ ಐತೆ మా అందరు తెలుగు వాళ్ళు నమస్కారం చెప్తున్నాను ఉలైడిత్తిన మాటెరగల నమస్కారాలు అయి తెలుగుడు బన్ని నేను హైదరాబాదులో బెంగళూరులో ఎక్కడనైనా ఎవరు ఉంటే అవరు గౌరవంగా ఉంటుకుంటారు అంటుకంటే కోరికుంటాను ಎಲ್ಲನೇ ಮನೆ ಇಲ್ಲ ದೊಂಪದ ಬಲಿ ಒಕ್ಕ ಕೋರಿಗುಂಟ ಉಂಡುಗೆ ಮಾತೆರ್ಲ ಬರೋಡಿಗೆ ಅಂದಿ ಡಿ ನಮ್ಮಲ್ಲೊಂಜಿ ಕೋರಿ ಕಡ್ಪಗವೆ కడప ఎప్పుడులోనూ ఈ జీవితంలో మా తెలుగు వాళ్ళు మా బెంగళూరు వాళ్ళు మా కన్నడ వాళ్ళు అంటే నాకు చాలా ఇష్టము అంటే నేను చెప్పుకుంటాను మే గుంటೆ అండల జైలుడు కుళ్ళు దండల తెప్పు కుదుదు ಬ್ಯಾಂಕ್ದ ಲೋನು ಸಂದಾವಿಗೆ ಪಾಪಿ మా ఆంధ్రప్రదేశ్ రాజ్యాలు నా గౌరవంగా చెప్పుకుంటాను మా గుండెలుంటుంది నువ్వు ప్రీతిలు మోకెలు నా గుండెలుంటుంది ಪಾಪಯ ಮುರನಿ ಆಯನ ಕಂಟಿಲ್ಗೆ ಪಿಲಿಗುಂಡಲು ಚುಚಿದು ಇತ್ತ ಮೀನಗ ಉರಿ ಉಂಡಿಗೆ ನಿನ್ನ ಇತ್ಯಾತಿ ಆತೆತ್ತ ಯಾತೆತ ಬನ್ನಿ ಅದು ನಿನ್ನ ಆತೆತ್ತ ಯಾಕೆ తెలుగు ಗೊತ್ತು ಜಿಯಾ వేరే ఒక మీకు తెలుగు ಗೊತ್ತುనే ఎంజెంజ బగుల్ని చెప్పు ఉంటాలు ఓడే చెప్పు ఉంటాలు ಇತ್ತ ಸರಿಯತ್ತ ಎಂಚಿನ ಸರಿಯತ್ಯ ಪಕ್ಕಡೆ ಅಂದಿ ಆಕ್ಟಿಂಗ್ ಮತ ಎಂಚಿನ ನಮ್ಮ ಅಪ್ಪೆ ಭಾಷೆ ತುಳು ಬರ್ತದ ಎನ್ನ ಬೊಡೆದಿ ಬೈತಾಲು ಏರ್ಲ ದಯಮಲ್ತದ ಏರ್ಲ ದಾಲ ಪಾತಿರೊಚ್ಚಿ ಸೀರಿಯಲ್ದ ಬೊಡೆದಿ ಬತ್ತಾಲು ದಯಮಲ್ತ ಏರ್ಲ ದಾಲ ಪಾತಿರೊಚ್ಚಿ ಸೀರಿಯಲ್ದ ಮುಡ್ಡು ಪುಗ ಅಂದಿ ಪ್ರಾಣಕಾಂತ ಪ್ರಾಣಕೌಂತುರ್ನಾಲೆ ಪ್ರಾಣಕಾಂತಿ ತಾವು ಕುಶಲವೇ ಲವ ಖುಷಿ ಕುಶಲವೇ ಕುಶಲವೇ ಬಹಳ ಸಂತೋಷ ಬಹಳ ಸಂತೋಷ ಸ್ವಾಮಿ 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 ಇದಾರನ್ನು ನೋಡುತ್ತಿದ್ದೇನೆ ನಾನು ಸ್ವಾಮಿ ಈತ ಚೋಳರಸರಾದ ಚಂದ್ರಕಾಂತ ವರ್ಮನಲ್ಲವೇ ಅಯ್ಯೋ ಚೋಲ್ ಜಾರ್ದುಜಿ ಮಾರೈದೆ ಬೆರಿತ ಸರಿ ಉಂಡೇನ ಹಾಗೆ ಸನ್ನಿಲ ಮೀರ್ದಿ ಚೋಳರಸರಲ್ಲ ತುಂಬೆ ಆ ನಿತಿನ್ ಮರ ತಡಿತಾಯರು ತುಂಬೆಯ ನಿತಿನ್ ಮರ ತಡಿತಾಯರೆ ಹೌದು ಸ್ವಾಮಿ ಅವರನ್ನು ನೋಡಿದಾಗ ಮನಸ್ಸಿನಲ್ಲಿ ಏನೋ ಪುಳಕ ಎಂಚಿ ಪುಲಕ ಮರೆ ಛೆ ಪುಳಕ ಅವು ತಲಕ ಮಲಕ ಹೊಡ್ದುವಾಗ ಪುಲಕನಿ ಆಗಲಿ ನಾನು ಮುಂದುವರಿಯುವಂತಳಾಗುತ್ತೇನೆ ದಯವಿಟ್ಟು ಮುಂದುವರಿಯುವಂತೋಳ ಹರಿರೇ ಹರಿರೇ ಇದಾರು ಷೋಡಶಿ ಸೋಡಮಲ್ಪನಾಲತ್ತಾಲು ಸೋಡಮಲ್ಪನಾರು ಬೇಕೇನು ಲಿಂಗಪ್ಪನ್ನಿಂದು ಸ್ವಾಮಿ ಏಕೆ ವಿದ್ಯುನ್ಮಾಲಿಯ ತಂಗಡಿ ಮಗಳಲ್ಲವೇ ವಿದ್ಯುನ್ಮಾಲಿ ಅಲ್ಲ ಬೊಲೆಚಾರ್ನ ಮಮ್ಮದಾಲಿಯ ತಂಗಡಿ ಮಗಳು ವಿದ್ಯುನ್ಮಾಲಿ ಅಲ್ಲ ಮಾರೈದಿ ಇವಳು ಗಂಜಿ ಮಠದ ಕಂಡಕ್ಟರ್ ಕನಕವಲ್ಲಿ ಆಗಲಿ ಹೌದು ಅದೌದು ತಾವಾರು ಸ್ವಾಮಿ ನಾನು ಮಹಿಷಾಸುರನ ತಂಗಡಿ ಮಗ ಯಾ ನಿನ್ನ ಕಂಡನಿ ಸೇಕರತ್ತೆ ಮಾರೈದಿ ಸೀರಿಯಲ್ ಅನ್ನು ಬಿಡೈವಲ್ಲ ಸಾನ್ನಿ ಮಿರನಿಕ್ ಮುಂದೆ ತೀರ ದೇ ಇನ್ನ ದಾದ ಇನ್ನ ಏಸ ಇರಿಗೆ ಅನಿಗೆ ಏ ಸರ್ತಿ ಪಂತೆ ಮಾರ ನಮಗೆ ಪುರ ವೇಷ ಮಾಡ್ರ ಬಲ್ಲಿಂದ ಇಬಿ ಮುಂದಿದ್ದ ವೇಷನ
ಅವಳ ಕ್ರಿಕೆಟ್ ದಕ್ಲ ಡ್ರೆಸ್ ಪಾಡ್ದು ಅಕ್ಕಲ ಮರಿಯ ದಿಪ್ಪರ್ ನೀರು ಅಲ್ಲಿ ಒಂದು ವೇಷಗಿ ಬಗ ಯಾಕಡೆ ಬಣ್ಣಗನೆ ಪಂಡಿಜ ಅವು ವೇಷ ನಟ್ಟುನಾಯಿನ್ ನಟ್ಟುನಾಯಿ ನಮ್ಮೆ ಇದೇ ಮುಕ್ಕಲ ವೇಷನೆ ಲಕ್ಷ್ಮಿ ದಾದಾ ತುಂಬೆ ಡಾರ್ಲಿಂಗ್ ತುಂಬೆ ಡ್ಯಾಮ್ ಪಾಂಡ್ ಜೆತ್ತ ಬಚಾವ್ ಡಾರ್ಲಿಂಗ್ ಇನಿ ನಮ್ಮ ಡಿಪ್ಪೋದ ವಾರ್ಷಿಕೋತ್ಸವತಿ ಡಿಪ್ಪೋದ ಮದಿಮೆದ ವಾರ್ಷಿಕೋತ್ಸವ ನಮ್ಮ ಲೈಫ್ ಪನ್ಪಿನ KSRTC ಬಸ್ ಇತ್ತಿಲಕ್ಕ ಈರಿ ಡ್ರೈವರ್ ಯಾನ ಕಂಡಕ್ಟರ್ ಬಕ ಹಾಕಲು ಅಕ್ಕಲು ಆರ್ಡಿನರಿ ಪ್ಯಾಸೆಂಜರ್ ನಕ್ಲಿ ನಮ್ಮ ಬಸಕ ಬೇಟಕ್ಕಲು ಬರ್ಪಿನೇರ್ ತುಂಬ ನಮ್ಮ ಇನಿತ ಸಂಭ್ರಮನು ವಿಜೃಂಭಿಸಾಗವಲ್ಲ ಸುರೇಖಾ ಸುರೇಖಾ ಅವು ಸುರೇಖ ಸುರೇಖತ್ತೆ ಯುರೇಕಾ ಯುರೇಕಾ ಓಲಾಡು ಎನ್ನ ಬಡಿದಿಗೆ ಎಂಜಲ ಅನ್ಪೆ ಸುರೇಖಾ ಯಾ ನಿಂಚಿನೊಂಜಿ ನಾಚಿಗೆಟ್ಟಿ ಫ್ಯಾಮಿಲಿ ನಾನು ತೂತಿನೇ ಇದ್ದಾನ ದುನಿಯಾದ ನಾಚಿಕೆಟ್ಟಿ ಜೋಡಿ ಪಂಡ ಅವೇ ಬೊಕ ನಮ್ಮ ನಾಟಿ ನಮ್ಮಲ ಇನಿ ಮದಿಮೆದ ವಾರ್ಷಿಕೋತ್ಸವ ನೆಂಪುಂಡತ್ತ ಎಂಕ್ ನೆನಪೇಚಿ ಅದೇ ಆನಿದ ದಿನವರೆಗೆ ಎನ್ನಲೆಗೆ ಆನಿದ ದಿನ ತೊಂಜ ಅವಸ್ಥೆ ಈ ವರ ಎಂಟ್ರಿ ಆಯ್ನಿ ನೆನಪುಂಡನಿಕ್ ಈ ಎಂಟ್ರಿ ಆದ ಆನಿ ಒಂಜಿ ಕಲಸೆ ದಾರಿಂದ ಅಂಟದಿನಿ ಅವಳು ಮೆತ್ತಿತ್ತಿನ ಅಮ್ಮೇರ್ನ ಪಾಠ ತೀರ್ಥ ಬುರ್ದಾರಿ ಬಾರಿ ಸೋಕುದ ಎಂಟ್ರಿ ನಿನ್ನ ಯು ಆರ್ ಗ್ರೇಟ್ ಯಾನ್ ಎಂಚೆಂಚಿನ ಪ್ಲಾನ್ ಪಾಡ್ದಿತ್ತೆ ಇನಿತ ದಿನ ಅವೇನು ಪೂರ ನಂಕು ನಿಂದ ಪನ್ಪೇನ್ ಅವ ಅದ್ದಿ ಅಕ್ಕಲೆ ಅಂತಿತ್ತೆ ರೆಡಿ ಆರ ಪೋಯಿರು ಅಂದ್ ನಮ್ಮಲ ರೆಡಿ ಓಡ್ಚ ಖಂಡಿತವಾದ ರೆಡಿ ಅವ್ರು ಬೇಗ ಪೋಯಿ ದೇ ಬುಚ್ಚಿ ದೇख मैं ಒಕ್ಕ ಲೇಟ್ ಆದ ಬೈದು ನಿಂಗೆ देख ಇಂಟ್ರೆಸ್ಟ್ ಇತ್ತು ಸೈತ್ ಹೋತ್ನೆ ಅಮಾಸರಣಿ ಆಕ್ಸಿಡೆಂಟ್ ಕಾರಣ ತಮ್ಮೆ ನಮ್ಮ ಬೊಕ್ಕಲ ಬೇಗ ದೇ ಬತ್ತೀನಿ ದಾಯೆ ಅಕಲ ಡ್ರೆಸ್ ಚೇಂಜ್ ಆವರ್ಚ ಅದೇ ಡ್ರೆಸ್ ಗೋಡ ಈ ಕೊಟ್ಟು ವಾ ನಮ್ಮ ದಾರ್ಪು ಮಾರಯ ನೀವು ವಾ ನಮ್ಮ ದಾರ್ಪು ಮೆ ಬಕ ಈ ಸಪುರ ಒಂದು ಸೈವನಿ ಪನಿಗೆ ಇತ್ತೆ ಹಾಕೊಂಡು ಉಲೇ ಪೊನ್ನಗ ಮೂಲ ಸ್ಟೇಜ್ ಬ್ಲಾಂಕ್ ಆಪಿನತ ನಮ್ಮ ಐಕ್ ಬತ್ತಿನಿತ್ತೆ ಲೇ ಓಯ್ ವಿಕ್ರಮಾದಿತ್ಯರ ದಾದಾ ಏನೋರ ಜಬ್ದಾಲೆ ಚೇನು ದಾದಾ ಸಾವ ಜಪ್ಪು ಮೆ ಇಗಾದ ಗಟ್ಟ ಅಪ್ಪ ನಿನ್ನೆ ಸಾಕಾ ನೀನು ಎಂಕ ತುಂಬ ಎಂಕ ಸಾಕಾವ ನಿಕ್ಕೆ ಸಾಕಾಪಿನ್ ಬೆ ನೇ ಓಯ್ ಬಾಸ್ ದಾಲೆ ಅವು ರೈಲ್ವೆ ಸ್ಟೇಷನ್ ಆತ ಅಂದಂದಿ ಮಸೆಗಂದ ಉಂಡ ಮತ್ಸ್ಯಗಂಧೆಜಿ ದೇವಸ್ಥಾನದ ಗಂಧ ಉಂಡ ಅವ ಏ ಓಯ್ ಇತ್ತೆ ಗಂಟೆ ತಾನಿ ಗಂಟೆ ಪಕ್ಕಂಜ ಬೆ ದೇಗ್ ಮೆ ಇತ್ತೆ ಬಾಂಬೆ ಬೋಪಿನ ಮಸೆಗಂದ ರೈಲ್ ಎತ್ಕೊಟ್ಟು ಬರ್ತೀನಿ ಬಾಂಬೆ ಬೋಪಿನ ಬರ್ಪುಜಿ ದೇಗ್ ದೇಗ್ ನಿಕ್ಕೆ ದೂರ ಬರಮೆ ಇತ್ತೆ ಕೊಚ್ಚಿ ಬೋಪಿನ ರೈಲ್ ಎತ್ಕೊಟ್ಟು ಬರ್ತೀನಿ ಕೊಚ್ಚಿಗ್ಲಿ ಇತ್ತೆ ಬರ್ಪುಜಿ ದೂರ ಬರಮೆ ನಿಕ್ಕೆ ಇತ್ತೆ ಬಾಂಬೆಗೆ ಕೊಚ್ಚಿ ಬೋಪಿನ ರೈಲ್ ಎತ್ಕೊಟ್ಟು ಬರ್ತೀನಿ ಇತ್ತೆ ಬರ್ಪುಜಿ ಬನ್ನಿ ನಿಕ್ಕೆ ದೂರ ಬರಮೆ ಬರ್ಪುಜೇತ ಬರ್ಪುಜಿ ನಿಗನ್ ಬರ್ಪುಜಿ ಮಾರೆ ದೂರ ಬರೆಯ ಎಂಕೊಂದು ಮೇಯ್ನ್ ಏನ್ ಮೈತ್ ಬರ್ರನ್ ಸೈತ್ ಬೋತ್ನೆ ಐತೆ ಆ ಮೇತಲ್ಲ ಈ ಮೇತರ ರೈಲ್ ದಾಂತಿ ನಿಕ್ಕೆ ಪಟ್ಟೆ ಕಡತ ಪಡ್ಕೆ ಬರ್ನಮೆ ಐ ನಿಕ್ಕೆನ್ನ ಮೇಯ್ತೆ ಮೈದೋಲೆ ಅತ್ತ ಮೈತ್ ಮಾಡ್ತೀನಿ ಪುಗ್ಯ ನಾತುಜೆ ಹಾ ಬಲೆ போலக்க படிக்க மேத்தோல போ போ மைப் மே ஏ என்னவே எங்கல படிக்க இருப்பணும் என்ன படிக்க நீ நம்மே ஏப்பிவேனா யான்ல பரப்பே போய் பலே ಈ ಜನಕ್ಕೆ ತಾನೆ ಈ ಜನ ಇಲ್ಲಡೆ ಪುನತ ಯಾನತ ಬೇಲೆ ಗೊಪ್ಪುನು ಅಬ್ಬೋ ದೇವರೇ ನಿದ್ರೆ ಬರ್ಪುನೇ ಚಂದ್ರಮಂಚಕೆ ಬಾ ಚಂದ್ರಮಂಚಕೆ ಬಾ ಚಂದ್ರಮಂಚಕೆ ಬಾ ಚಕೋರಿ ಪ್ರಿಯತಮನ ಸಾರೆ ಮುರಿಬಾ ನೂರುಲ್ ದಿನ ಎಂದು ಫೋರಲ್ ರಾತ್ರಿ ಏರ್ ಬೊಕ್ಕಾಕ ಚಿನ್ನ ಚಿನ್ನ ಯಾರವು ಯಾರವು ಯಾನ್ ಯಾನ್ ಈ ಏನದಾನೆ ಒಟ್ರಾಸಿ ಬರ್ಪಿನ
ಪಾಸ್ ಇತ್ತನ ಮಾತ್ರ ಬಸ್ಸು ಮಿತ್ತು ಬರಡು ಇಜಿನ ನನ್ನ ಏರ್ ಮಿತ್ತು ಬರ ಬರ್ತೀನಿ ಈತ ಜೋಕು ಸಮೇತ ಪಾಸ್ ಮತ್ತೊಂದು ಬಸ್ಸಕ್ಕೆ ಬರ್ತೀನಿ ಈತಿಲ್ಲ ಗೋನಾಗ್ಲಿಕ್ಕೆ ಸಣ್ಣ ಪಾಸ್ ಕಣರೆ ಏಯ್ ನಿಂಡೊಂಡಬೆ ಪಾಸ್ ಉಂಡಬೆ ಪಾಸ್ ಇಚ್ಚಿನ ತಾಯಿ ಬರ್ಪ ಮಾರೆ ಬಸ್ಸಕ್ಕು ಓ ಮಾರೆ ಈ ಕಡಿಟ್ ದಾದ ಮಲ್ಪುನ್ ಮಿತ್ತು ಬಲ ಮಂಡಾಕ ಸೈಪನ ಬಲ ಮಿತ್ತು ಬಲ మనొన్ని కన్నటి ఏత్తు సమయరించ పాతిరుందల ఇని అన్నలా సమ ఉప్పలిందెన్నిదే ఆ అన్నల ఇనిలా నిద్రడే పాతిరును మార మల్లెత్ ఇని ఎంగల వెడ్డింగ్ యానివర్సరీ ఎంచాండల వల్తు మంగెత్త చిన్న లక్కమే ఉడిగాస్తయా లక్కమే అవి ఏర్కున్న సీటు అవు ప్రాయదక్కులుకున్న సీటు మారయ్యా ఎంకు ఏ పని ప్రాయ ఆదాతన్ ಇಂದ ಅವಳು ಬರೀತಿನ ಓದಿಯಾನೈ ಅಲ್ಪ ಅಲ್ಪ ಸೀಟಡಿ ಏರೇರು ಕುಲ್ಲೋಡು ಬಂದು ಬರೀತಿರತ್ತ ಒಟ್ರಾಸಿ ಬತ್ತ ಕುಲ್ಲುನ ಸೀಟಡಿ ಲಗಲ್ ಬರ್ದೆ ಓ ದೇವಿರೆ ಟಿಕೆಟ್ ಬಾಕಿ ಒಂಚೂರು ಮೆಲ್ಲ ಪೋಲೆ ಡ್ರೈವರ್ಲೆ ದಾಯಿಗೆ ಈ ನಮ್ನೆ ಪೋಪರು ಪಿರೋಡು ಬಂಜಿನಕ್ಕುಲ್ಲೇರು ಮೆಲ್ಲ ಪೋಲೆ ಒಂಚೂರು ಅಲೆ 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 ಪಾಡ್ಯರತಿ ಗುಂಡಿಗೆ ಪಾಡ್ಯರತಿ ಇರು ಓ ದೇವೆ ಆಂಡ್ ಪಂಚರಾಂಡ್ ಗಾಡಿ ನನ್ನ ಟೈರ್ ಚೇಂಜ್ ಮಲ್ಪಚ್ಚ ಜಪ್ಪಲೆ ಮಾತ ಜಪ್ಪಲೆ ಸ್ಟೆಪಿನ್ ನಮೆ ಈ ಅವಲಿ ಇಂಚಿನ ಮಲ್ಪ ಸ್ಟೆಪಿನ್ ಕಣಮೆ ಸ್ಟೆಪಿನ್ ಕಣ ಪಾಡು ಬಸ್ಸಕ್ಕೆ ಅಂಡೇಲ್ ಜಪ್ಪಿ ಅಂಡೇಲ್ ಬರ್ತೇನೆ ಜಪ್ಪಲೆ ವಿದ್ಯಾಗಿರಿ ಮಾತಾಡ್ತೀನಿ ಅಂಡೇಲ್ ನಾ ಇಂಚವಲ್ಲ ಚೂರು ನೀರ್ ಪಾಡ್ಲಿ ಚಿಲ್ಲರೆ ಬಾಕಿ ಚಿಲ್ಲರೆ ಯಾನ್ ಬಾಕಿ ಕೊರು ಗುಬ್ಬಚ್ಚಿ ಗೂಡಿನಲ್ಲಿ ಕಣ್ಣೊಡಿ ತೆತ್ತಿ ಆಮ್ಲೆಟ್ಗೆ ಪಾಡಿ ತೆತ್ತಿ ಕಲ್ಲು ತೆತ್ತಿ ಕಣ್ಣು ಕೋರು ಕಳ್ಳ ಚಿನ್ನು ದಾದೆ ಗೊತ್ತುಂಡಿ ಎಂಕ್ ಶೂಟಿಂಗ್ ದಾವ್ಲು ಆಕ್ಟ್ ಮಲ್ತು ಮಸ್ತ್ ಸುಸ್ತಾತಂಡೆ ಅಂಚು ಎಂಕ್ ಒಂಜಿ ಲೆಮನ್ ಟೀ ತಿಕ್ವಾ ಲೆಮನ್ ಟೀ ಪುರ ದಾಲಜ್ಜಿ ಅವ ದಾನೆ ಇನಿ ಖಾಲಿ ಪೇರು ಪರಿಯರೆ ಮಾತ್ರ ಇನಿಂದ ಸುಸ್ತಾಪುನ ಬಂಡದ ಪುರ ಜಪ್ಪರವಲ್ಲಿ ನಂಗೆ ಸುಮಾರು ಪಾತೆರೆಂಡು ಅವ ನಮ್ಮ ವರ್ಷಾನತ್ತ ವಾರ್ಷಿಕೋತ್ಸವ ಮಸ್ತ್ ಪಾತೆರು ಜಪ್ಪರವಲ್ಲಿ ಪೇರು ಪತ್ತವ ಆಮ್ಲೆಟ್ಗೆ ಪಾಡಿ ತೆತ್ತಿ ಕಲ್ಲು ತೆತ್ತಿ ದೇವಿರೆ ಮೇರೆಗ್ ದಾನೆ ಮೇರೆಗ್ ಎಂಕ್ ಮಸ್ತ್ ಸುಸ್ತಾತುಂಡು ಯಾನ್ ಜಪ್ಪುನೆ ತಲುವ ಕತ್ತಿ ಗುಬ್ಬಚ್ಚಿ ಗೂಡಿನಲ್ಲಿ ಕಣ್ಣೊಡಿ ತೆತ್ತಿ मेरे दिल में ख्याल आता है कि जैसे तुझको बनाया ಅಲೆ ಜೈದಿನಿ పేరు బొక్క జైదల తలక్కద ఫస్ట్ చిన్న ಎಲೆ ದುಷ್ಟನೇ ಈ ನಡು ರಾತ್ರಿಯಲ್ಲಿ ಯಾರು ಇಲ್ಲದ ಹೊತ್ತೆಯಲ್ಲಿ ನನ್ನ ಕೋಟೆಯನ್ನು ಮುತ್ತಿಗೆ ಹಾಕಲು ನಿನಗೆಷ್ಟು ಧೈರ್ಯ ನನ್ನ ದೊಕ್ಕೆ ಇಳುವರೆಗೆ ಅದು ಸಾಧ್ಯವಿಲ್ಲ ನಿನ್ನ ರುಂಡವನ್ನು ಚೆಂಡಾಡಿ ಆ ರಕ್ತದ ಓಕಳಿಯಲ್ಲಿ ನರ್ತನವನ್ನು ಮಾಡುತ್ತೀನಿ ಎಲೆ ಸೇನಾಧಿಪತಿಗಳೇ ಏನು ನೋಡುತ್ತಿರುವಿರಿ ಕೊಡಿ ಆ ಕೈ ಕುಡರಿಯನ್ನು ಕತ್ತರಿಸಿ ದೇವರೇ ಬೊಡೆದಿ ಸೀರಿಯಲ್ ಮೂಡುಡುಲ್ಲಲ್ ನನ್ನ ಸೀರಿಯಲ್ ಡೇ ಐತಲೆಕನೇ ಪಾತಿರೋಡು ಇಜಿಂದ ಸರಿಯಾಪುಚಿ ಎಲೆ ಚಂದ್ರಮತಿ ನನ್ನನ್ನು ಕಣ್ಣು ಬುಲಾದು ನೋಡು ನಾನು ಯಾರು ಬಂದಿದ್ದೇನಂತ ಸತ್ಯ ಹರಿಶ್ಚಂದ್ರ ಬಂದಿದ್ದೇನೆ
ನಿನ್ನ ಗಂಡ ಬಂದಿದ್ದೇನೆ. ನಾನು ತುಂಬಾ ಕಷ್ಟಪಟ್ಟಿದ್ದೇನೆ. ಫೈನಾನ್ಸ್ಲಿಂದ ಲೋನ್ ತಗೊಂಡು ಕಟ್ಟಲಾರದೆ ಪರಿತಪ್ಪಿಸುತ್ತಾ ಇದ್ದೇನೆ. ನಂದಿಗುಡ್ಡೆಯಲ್ಲಿ ಹೆಣ ಕಾಯ್ತಾ ಇದ್ದೇನೆ. ನನ್ನನ್ನು ಸಂತೈಸಲು ಯಾರು ಇಲ್ಲದಾಗಿದೆ. ಬಾ, ನನ್ನನ್ನು ಸಂತೈಸು. ಬಾ, ನನ್ನನ್ನು ಸಂತೈಸು. ಬಾ. ಆಕಿಂದ ಹೇಗಿಯಾ ಈ ಮಿಮಿಕ್ರಿ ಶರಣತ್ತ ಅವಳ ಕೂಡ ರಾಜ್ಕುಮಾರ್ ವಾಯ್ಸ್ ಪಾತಿರುದಿಲ್ಲ. ನಿನ್ನದೇ ಬಿಡ್ನಿ ನೇ ಓಲರಿಯೇ ಮೇರೋಲರೆ ಸಾಯ್ತಲ್ಲ ಪಾತಾಯ್ತು. శేఖర భారీ కుసిటుల్లా దాదాండు కుసిట్టు పందే వార్షికోత్సవ భారీ పొర్లుడు విజృంభణೆ డాండు అందా భారీ విజృంభణೆ డదా భారీ విజృంభణೆ నిన్నెంచాండు ఎన్నలంచిని భారీ విజృంభణೆ డాండు స్వర్గనే భూమికి బయటిల కాతుని ಸ್ವರ್ಗ ಭೂಮಿಗೆ ಬತ್ತುಂಡ ಅತ್ತು ನಿನ್ನಡೆ ಬತ್ತಿನ ಎನ್ನಡೆ ಬತ್ತಿನಿ ಯಾನೆ ಕಡಪುಡ್ನಿ ಲಕ್ಕಬೇರ ನಿನ್ನಾನೆ ಬರವೆ ಅಂತ ತೂತೇವ ದಾಲ ತುಜಿ మళ్ళా జంతలకే ఎన్నానే వరనవన్ నిన్నానే వర నిన్నల దాలాంతిచి యాల తూతే అప్ప ಗೊತ್ತುಂಡ ಮಗ ಸಾವಾತೇರ್ನೈ ಬುಡಗಾರಲು ಸರಿಚೇರು ನಮ್ಮ ಬೇಲೆ ಕಡಪುರ ನೆಟ್ಟು ಮಕ್ಕಳು ಇದ್ದಿತ್ತು ಮಲ್ಲ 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 ನಮಕ್ ಪೆಟ್ಟದಿತ್ತೀನಿ ನಮ್ಮ ಬುಡ್ರವಲ್ಲಿ ಇನಿ ಒಂಜರ್ ತಟ್ಟಿ ಇಲ್ಲವ್ರು ಯಾವಡೆ ಬಲ ಡಿಸಿಷನ್ ಅಂತ ತಗೊಂಡು ಬಲ ಬೇತಲ ವಾಸೆ ನನ್ನ ದಾದ ಉಂಬೆ ನನ್ನ ದಾದ ಆಪಿನಿ ನನ್ನ ಮುಲು ಪೆಟ್ಟು ಕವತ್ತೇನೆ ಅವೆಂಚ ದಿಗಾಂತ ವನ್ಪೈ ఒక ఎంచినే అకులు ఆతోని ఇంట్రెస్ట్ ఇస్తే మొక్కులు అక్కలే మోసం అంత ఉలాయిపోయిచారా నన్ను తులి మొక్కులు అక్కలే పిరాయిలు ఎత్తుదు డైవర్స్ పేపర్ సైన్ పడిపోతే అక్కలే తీరు అప్పేలా గడపదేరు అతి తోర్తు పంచిన సత్యాతకి మరే ఉందావా ಒಂದು ಆಪನೆ ಒಂದು ಮಿನ ಆಯ್ತು ನಂದ ಈರ್ನಾತೆಗೆ ಯಾನ್ ಎನ್ನಾತೆಗೆ ಈರ್ ನೆತ್ತರಿಗೆ ಹಾಕ ಸೈಪು ನಿಗಾಂತ ಯಾ ಸೈಪಿಂಗ್ ಗ್ಯಾರಂಟಿ ಅಮ್ಮ ಅಲ್ಲ ಅಕುಲ್ ಬರ್ಪಿಲ್ಲಕ್ಕೆ ಉಂಡು ಬೇ ಮೂಲ ನಮ್ಮ ಹೆಚ್ಚು ಜನ ಉಂಟು ಬುರ್ಚಿ ಅಕಲ್ ನಾಡ್ ನಮ್ಮ ಬಕ್ಕ ಕಬಲ ನಮ್ಮ ಬಕ್ಕ போய் ಮೂಲ ಇಂಟ್ರೆಸ್ಟ್ ತೂದು போய் ಪದೇ ಪುದಿನ ದಾನ ನಿಕ್ಕಿ ಅಕುಲ್ ಬರಟ್ ನಮ್ಮ ಬಕ್ಕ ಕಾ ಓಲಾ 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 ಬಗಬ್ಯಾ ಓಲಾ ಇದೆ ದಾದಿ ಏನ್ನ ಬಡದಿ ಅಂದತ್ತ ಅತ್ತಂದೇರ್ ಬನ್ನಿ ಯಾ ನಿನ್ನ ಕಂಡನೆ ಅಂದತ್ತ ಅಂದ ನಿಕ್ಲಕ್ಕೆ ಸಲಿಗೆ ಕೊರ್ನೆಟ್ಟು ನಿಕ್ಲು ಇಂಚ ಹಾಕ್ತೀನಿ ನಿಕ್ಲು ನಿಕ್ಲಂಚಿನೆ ಸಲಿಗೆ ಕೊರ್ನೆಟ್ಟು ಮಾತೆಕ್ಲ ಯಾನ ಮಾತೆಕ್ಲ ತರಾಡೇನೆಟ್ಟಿ ನನ್ನ ಮಂಗೆ ನಲಿಪಾಯ್ಲಕ್ಕೆ ನಲಿಪ ಅಂದುಲ್ಲ ಇತ್ತ ಯಾನೇಪ ಮಂಗೆ ನಲ್ಪೈ ನೀನು ಇಚ್ಚ ಇನಿ ಅಂಕುಲ್ ರಜಲ್ಲ ಸೇರ್ತು ಒಂಜಿ ಡಿಸಿಷನ್ ಬೈದ ದಾದಿ ದಾದಿ ಅತ ಈ ಸೀರಿಯಲ್ ಬೋಪಿನತ ಅಂದೆ ಸೀರಿಯಲ್ ಬೋಪತ್ತ ಈ ತೋರ್ತು ನೀನು ಓಡ್ತಿನ ಕಡಪುರದಿತ್ತೆ ನನ್ನ ಎಲ್ಲ ಬರ್ಪೆ ಈ ಹೀರೋಯಿನ್ ಎತ್ತ ಯಾರು ನಿಕ್ಕ ಮೇಕಪ್ ಕಿಟ್ ಬತ್ತೊಂದು ಮೇಕಪ್ ಮಲ್ಪರೆ ಎಲ್ಲ ಬರ್ಪೆ ಯಾವ್ಲೋ ಒಂದು ಡಿಸಿಷನ್ಗೆ ಬೈದೆ ದಾದಿ ಈ ಕಂಡಕ್ಟರ್ ಅತ ಅಂದೆ ನಿನ್ನ ಬಸ್ಕ ಡ್ರೈವರ್ ಅದು ಯಾನೇ ಬರ್ಪೆ ಅಂದೆ ನನ್ನ ರಟ್ಟು ಜನ ಒಟ್ಟಿಗೆ ಬೇಲೆಗೆ ಹೋಯ್ ಅಪ್ಪ ದೇವ್ರೆ ಇದ್ದಿಂಗ್ಲೆ ಖುಷಿ ಆಂಡ್ ಇದ್ದಿಂಗ್ಲೆ ಮಸ್ತ್ ಖುಷಿ ಆಂಡ ಅತಿ ಒಂದು ಈತ ದಿನ ಇಜ್ಜಂದಿನ ಇನಿದಾನೆ ಇಂಚಾಯಿನಿ ನಿಕುಲು ಎಂಕಲ್ನ ಸಾದಿಗೆ ಬರ್ಪಿನ ತೋಜ್ಜ ಎಂಕುಲೆ ನಿಕಲ್ನ ಸಾದಿಗೆ ಬರ್ತೀನಿ ಒಂಜಿ ಖುಷಿ ಆಯ್ನಿ ಎಂಕ ದಾದಂದ ಬನ್ನಾಗ ಎನ್ನ ಒಂಜಿ ನಿರಕರೆತ್ತ ಖುಷಿ ಆಯ್ನಿ ದಾದ ಬನ್ನಾಗ ಎನ್ನೊಂಜಿ ಡಿಸಿಷನ್ ಎಂಚೆತ್ತನ ಎನ್ನ ದೋಸ್ತಿನ ಡಿಸಿಷನ್ ಅಂಚೆನಿ ಐಕ ಪಂಪಿ ನಿರಕರೆಟ್ಟೆ ಬೋದು ಬೊಡೆದಿ ಕಂಡ ನೆರಲೆಟ್ಟೆ ಬೋದು ಅಂಚೆನಿ ದೋಸ್ತಿ ಕತ್ತೆ ಎಟ್ಟೆ ಬೋದು ಹಲೋ ನಿಕುಲ್ ಯಾರದು ಬತ್ವರ ಅತ್ತು ಓ ಸಾರಿ ಹೇ ಓ ಅಂದ ಬೇತಲ್ಲ ವಾಸೆ ಯಾನ್ ಎಕಡೆ ಬಂಜನ ಈ ಪಂತಿನಿ ತೋರ್ತು ಸತ್ಯ ಆತಿಜಿ ನಿತ್ಯನ್ನ ಪುಗ್ಗೆಲ್ ತಪ್ಪರ್ನೇಜಿ ಮಾರ ಯಾನಿನಂತ ಮುನ್ನ ಓಡಿಯಾರ್ಲೇಜಿ ಹತ್ತಬೆ ಯಾನ್ ಮಕ್ಕಳು ಓಲ ಕಂಟೆ ಒಂದು ನನ್ನ ದೂರ ದೂರ ಪೇರಿಂದೇನಿವೆ ಆಂಡ ಅಕಲೊಂದು ಏತು ಸೋಕು ಪೊರ್ಲುದ ಪಾತೆರ ಬಂದ ಸಂಸಾರ ನೆಂಚ ಒರಿತೊಂಡು ಇರ್ತುಲಗೆ ಆನೆಲೆ ಇಂಕ ಬೊಕ್ಕಲ ಖುಷಿ ಅಕಲ ಜೋಸಿಗತೆ ಏತು ಸೋಕದ ಜೋಸಿಗತೆ ಅತ್ತವು ಜೋಸಿಗತೆ ಬಂದ ಅಕಲ್ನೇ ಅಕಲನ್ನ ನಿಜವಾದ ಜೋಸಿಗತೆ ಎಂಚೆತ್ತ ನ್ಯಾ ಬಣ್ಣ ಕತೆ ಇತ್ತೆ ತೋಜೈನ
ಕತೆಲ ಆಗಿತ್ತು ಆಯ್ತಾ ನೀತಿ ದಾದನ್ ಬನ್ಲೆಗೆ ನೀತಿ ನೀ ಕರ್ತಾ ಇದ್ದ ಇಜ್ಜೆ ಇತ್ತ ತುಲಮೆ ಕಣ್ಣನೆ ಬಡದಿ ಗಲಾಟೆ ಮಾತ್ರ ನಿತ್ಯ ಒಂಜಿ ಕೋರ್ಟ್ ಮುಟ ಬೋಪುನು ಡಿವೋರ್ಸ್ ಮುಟ ಆಪುಂಡು ಆಂಡ ಏಪಲ ಕಣ್ಣನೆ ಬಡದಿನ ಗಲಾಟೆ ಅವು 4 ಕೋಟಿದ ಮಧ್ಯೋಡೆ ಎಪ್ಪೋಡು ಅಕುಲಕುಲೆ ತೀರ್ಮಾನ ಕೊರು ನೋಡು ಎಡ್ಡೆಡು ಕೊಡ್ಮೆ ಬಾಸ್ ಏನ್ ಕೊಂಚ ಕತೆ ಬಲ್ಲಿ ಇನ್ನೇಂಚೆ ಸಾವು ಮಾರೆ ನಿಕ್ಕು ಏತ್ ಕತೆ ಅನ್ಪಿಡ್ಬೇನೆ ಎನ್ನ ಜೀವನ ಪರ್ಯಂತ ನಿಕ್ಕು ಕತೆ ಬನ್ಪಿನ ಅಂಡತ್ತ ಆಡಿ ನಿಕ್ಕು ಕತೆ ಬೋಡತ್ತ ಇತ್ತೆ ಒಂಜಿ ಡ್ಯಾನ್ಸ್ ಉಂಟು ನೆಕ್ಸ್ಟ್ ಒಂಜಿ ಕತೆ ಶೋಕದ ಬನ್ಪೆ ನಿಕ್ಕಾನ್ ಬಲ ಪೋಯ್ Pale suya, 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 pale suya, suya, suya.